भले भले बर्थडे बॉय पद्य आवल खेलने वो भी है अदा चिराते इधर ही ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲಾರು ಪೂರ ಇನ್ನಿ ಎಂಕಲ್ ಮಾತ ಫ್ಯಾಮಿಲಿ ಒಟ್ಟಾದು ಬೊಂಬಾಯ್ದ ರಡ್ಡ್ ಫೇಮಸ್ ದೇವಸ್ಥಾನ ಒಂಜಿ ಮಹಾಲಕ್ಷ್ಮಿ ಅಂಚನೆ ಸಿದ್ಧಿವಿನಾಯಕ ದೇವಸ್ಥಾನಕ್ಕೆ ಪೋಪಿನ ಪ್ಲ್ಯಾನ್ ಉಂಡು ಅಂಚನೆ ಅಲ್ತರ್ದು ಒಂಜಿ ಝೂ ಉಂಡು ಅಡೆಗ್ಲ ಪೂರ ಪೋಪಿನ ಪ್ಲ್ಯಾನ್ ಉಂಡು ತೂವಡು ಎಂಚ ಟೈಮ್ ಅಡ್ಜಸ್ಟ್ ಆಪುಣ ಏನಂದು ಗೊತ್ತಿಜಿತ್ತೆ ಪೂರ ರೆಡಿ ಆವಂದುಲ್ಲೇರು ರೆಡಿ ಆಯ್ಬಕ್ಕ ಪಿದಾಡುವ ಪ್ಲ್ಯಾನ್ ಚೂರು ಚೇಂಜಸ್ ಯಾಕಡೆ ಮಹಾಲಕ್ಷ್ಮಿಗೆ ಪೋಪಿನ ಪಂದಿತ್ತೆ ಏಕಲ್ ಬಣ್ಣನೆ 2 ಗಂಟೆ ಕರೆಂಟ್ ಅಂಚ ಸೀದಾ ವನಸಕ್ಕೆ ಬತ್ತ ವನಸ್ ಮಲ್ತದ್ದು ಮುಲ್ಪ ಝೂ ಉಂಡು ಬೈಕ್ಲ ಝೂ ಅಡೇ ಪೋದು ಬಯ್ಯದ ಬರ್ತಗೂ ದೇವಸ್ಥಾನ ಪೋಪಿನಿಂದ ಪ್ಲ್ಯಾನ್ ತೋಲಿ ಪೂರ ವನಸ್ ಮಲ್ಪರೆ ಕುಲ್ದೇರು ಎಲ್ಲ ಮಂಡೆಲ್ಲ ಆಗ್ತಾವೆ ಮಂಡೆ ಅಡಿದ್ದು ಸಾಕಾಂಟಿ ದೂರ ತೋಜು ಚೀರ ಅದ ವೆಜ್ ಜೊತೆ ಪನ್ನೀರ್ ಟಿಕ್ಕ ಅಂಚ ಇಂಥ ವನಸ್ ಮಲ್ಪ ವನಸ್ ಅದು ಝೂಟ್ ತಿಕ್ಕಗ ಬೈಕಲ್ಲ ಝೂಕ್ ಬತ್ತ ಟಿಕೆಟ್ ಜೋಕುಲೆಗೆ 3 ವರ್ಷದ 12 ವರ್ಷದ ಕಲೆ 25 ರೂಪಾಯಿ ಫ್ಯಾಮಿಲಿ 100 ರೂಪಾಯಿ ಮುಳ್ಳು ವೀಡಿಯೋ ಮಲ್ಪನಾಂಡಲ್ಲ 300 ರೂಪಾಯಿ ಕೊರೋಡು ಕ್ಯಾಮರಾಗೆ ಬಕ್ಕ ಖಾಲಿ ಫೋಟೋಶೂಟ್ ಪೂರ ಮಲ್ಪನಾಂಡ 100 ರೂಪಾಯಿ ಕ್ಯಾಮರಾ ಕೊನೊಪಿನಾಂಡ ಉಲಾಯ್ ಎಂಟ್ರಿ ಕೂತಲ್ಲ ಎಂಟ್ರಿ ಆಂಡ್ ಉಲಾಯ್ ಬನ್ನ ನೀರ್ದ ಬಾಟಲ್ ಪುರ ಕನ್ನರೆಜ್ಜಿ ತಿಂಪಿನ ಪುರ ಎತ್ತ ಉಲಾಯಿಡೆ ಉಪ್ಪೋಡು ಮೋಸ್ಟ್ಲಿ ತಿಂಪಿನ ಏನೆಲ್ಲ ಗತನ ತೂವಲ್ಲಿ ಉಲಾಯಿಡೆ ಎಂಚ ಉಂಟು ಏನು ಕಮಿಂಗ್ ಸೋನ್ ಒಂದು ಬರ್ಪಂಗೆ ಸಿಂಹ ನಿತ್ತೆಜ್ಜಿ ಮೂರು ನಾನಾ ಬರೋಡಾತೆ ಝೂಕು ಬರ್ತದ ಅಲ್ಲಿ ಪೋಯಿನ ಅಲ್ಪ ಪೂರ ಟಾಯ್ಲೆಟ್ ತೋಜು ಮಾರೆ ಇದ ಮುಟ್ಟ ಅತ್ತೆ ಇದ ಮುಟ್ಟ ದಾಲ ಓಲ ಪ್ರಾಣಿಲ್ ತೂವರೆ ತಿಕ್ಕಜಿ ಟಾಯ್ಲೆಟ್ ರಡ್ಡ ತಿಕ್ಕಂಡು ನಿನ್ನ ನೀನು ಮೂಲೆ ಬಿಡ್ದು ಹೋಪ ಮೂಲ ಟೈಮ್ ತಿಂಡ್ರೆ ಪಜೀರ್ ಕುಡು ಪೂರಲ್ಲ ಪಾಡು ಅವ ಕ್ರಿಶ್ಚಿಯನ್ ಬಿಡ್ದು ಹೋಕ ಒಂಜಿ ನಾಯಿ ತೂವರೆ ತಿಕ್ಕಂಡು ಇದ ಮುಟ್ಟ ಬೇತದಾಲ ತಿಕ್ಕದಜ್ಜಿ ಇದ ಮುಟ್ಟ ತೂವಡ್ ನಾನು ಉಲಾಯಿಡೆ ಎಂಚಿನ ಪುರ ಉಂಡು ತೂವಡ್ ಕರಡಿ ಉಂಡಿಗೆ ಕರಡಿ ತೂದು ವರ್ಕ ಮರಾಠ ಉಂಡದು ಮೂಲ ಮರಾಠ ಉಂಡು ಅವಿತ್ತು ಇಂಚಿಲ್ ಆಗಿಣವ ಆಯ್ ವೈಕೆ ವೈದಿನಿ ಮೂಜಿ ಪಿಲಿ ಇತ್ತುಂಡು ಬಾರಿ ಮಲ್ಲ ಪಿಲಿ ದುಂಬರು ಅಡ್ಡೆ ಎತ್ತಿಂಗಿತ್ತೆ ಮೂಜಿ ಉಂಡು ನನ್ನ ತೂಕ ದುಂಬರು ದಾದ ಉಂಡು ತೂಕ ಸ್ವಲ್ಪ ರಡ್ಡು ಹಿಪ್ಪು ಉಂಡು ನೀರಾನೆ ನೀ ಒಂದುಂಡು ಆರಾಮುಂಡು ಸೆಕೆ ಒಂಜಿ ಮೂಲುಂಡು ಜಿಂಕೆ ಮರಿ ತೂಕ ನಮ್ಮ ಚಿನ್ನು ಓ ಜಿಂಕೆ ಮರಿ ತುಯ್ಯನಾ ತುಯ್ಯ ಓವೋ ಓವಿಯೇ ಅಲ್ಲ ಅವಳು ಪದ್ಯ ಅವಳು ಕೇಳಲಿ ಓವಿಯೇ ಅವ ಆನಲ್ಲಿ ಬಂದ ಆನಲ್ಲಿ ಬಂದ್ಬಿಲ್ಲ ಮುಲ್ಪ ಪೆಂಗ್ವಿನ್ ಉಂಡು
ಪುಲ ವಿಡಿಯೋ ಮಲ್ಪರೆ ಬುಡ್ಪೇರೆ ಗೊತ್ತಿಸಿ ಬುಡಿಯರ್ಡ ಪೆಂಗ್ವಿನ್ ಪುರ ತೂಕ ಹಿಂದಿಟ್ಟು ಬರುತ್ತೇರು ಹೋದರೆಲ್ಲ ಬರ್ಪೂಜಿ ಮಾಡಿ एकदम ये रहता ಹಂಬೋಲ್ಟ್ ಪೆಂಗ್ವಿನ್ ಕಾಕ್ಷಿಗೆ ಪುಲ ಬುಡ್ಪೇರೆ ಗೊತ್ತಿಜ್ಜಿ ವಿಡಿಯೋ ಅನ್ಪಾರೆ ಬುಡಿಯರ್ಡ ಒಂಜಿ ವಿಡಿಯೋ ಮಲ್ಪುಗ ವಿಡಿಯೋ ಮಲ್ಪರೆ ಎಲ್ಲ ಇಜ್ಜಿ ಅಂಡೆಲ್ಲ ಚೂರು ಚೂರು ಹನ್ನೊಂದು ಮಲ್ತೀನಿ ಅವು ಎಂಚ ಬೈದನ್ ಗೊತ್ತಿಜ್ಜಿ ಪೆಂಗ್ವಿನ್ ಬರ ಕೆಫೆಟೇರಿಯಾ ಮತ್ತೆ ಬರ್ಡ್ಸ್ ಪ್ಯಾರಡೈಸ್ ಉಂಟು ಮುಲ್ಪ ಮುಂಬೈ ಡಾನ್ ವಿನೀತ್ ಸರ್ಕಾರ್ ವಿನೀತ್ಗೆ ಮಲ್ಲ ಥ್ಯಾಂಕ್ಸ್ ಎಂಕಲ್ ಎಂಪುರ ತಿರ್ಗಾಯಿನಿ ವೆಲ್ಕಮ್ ಟು ಬರ್ಡ್ಸ್ ಪ್ಯಾರಡೈಸ್ ಟೈಪ್ದ ಪಕ್ಕಿಲ್ ಪುರ ಉಂಡು ಉಳ್ಳಾಯ್ಡ್ ಪಾತೆರ್ನೆ ಕೇಂಡ ಗೊತ್ತಿಜ್ಜಿ ಫುಲ್ ಕ್ರೌಡ್ ಉಂಡು ಉಳ್ಳಾಯ್ಡ್ ಪುರ ಮುಲ್ಪತ್ತೆ ಮಸಾಲೆ ಪುರ ಉಂಡು ಮಸಾಲೆ ತೂಕ ಪೈ ಎಂಕಲ್ನ ಫೋಟೋ ಶೂಟ ಒಂದು ತಿರ್ಗಿ ನಾನೇ ಬರ್ತೀನಿ ಮಾರೆ ಉಲಾಯ್ಡ್ ಮತ್ತೆ ನನ್ನ ಹೆಂಚಿನ ಒಂದು ತಗೋಡು ನಾಯಿ ಬುಚ್ಚಲ್ಲಿ ಬರೋ ಕೆಲ ಉಂಟು ಚಿರತೆ ಪುರ ಉಂಡು ತೂಕ ನನದ ಲಾಯ್ಕ್ ಉಂಡು ಇಂಟ್ರೆಸ್ಟಿಂಗ್ ಗೋಲ್ಡನ್ ಜಾಕಲ್ ಒಂಜಿ ಕುದಕ್ಕೆ ಜೈದನ್ ಪಿಲಿ ತೂವರೆ ತಿಕ್ಕುಜಿ ದೂರ ಹೊಡಿತಂಡೆ ಕಡೆ ಜೆತ್ತಿತ್ತಂಡೆ ಇತ್ತಂಜಿ ಲಾಯ್ಕ್ ವೀಲ್ ತಿಕ್ಕೊಂಡು ಪಿಲಿ ತ ಮುಟ್ಟಾಡು ಮತ್ತೆ ನನ್ನ ಬೈದಂಡು ರಡ್ಡು ಪಿಲಿ ಭಾರಿ ಗರ್ವಡೋನು ಓ ಇತ್ತಂಚು ಚಿರತೆ ತುದ್ದು ಬರ್ಕ ನನ್ನ ಟೈಮ್ ಇದ್ದಿ वापस करने को बोल फोन ಚಿರತೆ ಉಂಡು ತಲೆ ಚಿರತೆ ಅಲ್ಲ ಚಿರತೆ ಚಿರತೆ ಒಂಜಿ ಬಾರಿ ಮುಟ್ಟೋಡು ತೂವರೆ ತಿಕ್ಕೊಂಡು ಫಸ್ಟ್ ಟೈಮ್ ಟೂಯಿಂಗ್ ಇಲ್ಲಿ ಮೂಜಿ ಇತ್ತು ನಾವು ಒಂದು ಒಂದೇ ಇತ್ತು ನಾನು डायनासोर अरे मामा इसने डायनासोर नहीं लिखा होगा वो फोटो निकाल के बताओ ಇಲ್ಲಿ ಮೀಯಾರೆ ಬೈದನ್ ಪೂರಾ ಜನ ರಾಶಿ ಬೂರ್ದಿರೋ ಯಾಕಡೆ ಎಂಕಲ್ ಬಂದಾಗ
ಜೆತ್ತಿತ್ತನು ಮಧ್ಯಾಹ್ನ ಬರ್ತದೆ इधर भी aqua ಇತ್ತೆ ಫ್ರೆಶ್ ಅವನುಂಡು इन्हें aqua में ಒಂದು 50 ಎಕರೆ ಉಂಡು ಝೂ ಮಸ್ತದಲ್ಲ ಪ್ರಾಣಿಲಿಜ್ಜಿ ಪೂರ ಲೆಕ್ಕದಪ್ಪ ಮೂಜಿ ಪಿಲಿ ಉಂಡು ಒಂಜಿ ಚಿರತೆ ಉಂಡು ಬೊಕ್ಕ ಬೊಕ್ಕ ಪೂರ ಒಂದೆ ಮಂಗೆ ಎಲ್ಲ ಕುದುಕೆ ಒಂಜಿ ರಡ್ಡೆ ಪೂರ ಮಸ್ತದಲ್ಲ ಇಜ್ಜಿ ನಡಪರೆ ಮಸ್ತ್ ಉಂಡು ಮಾತ್ರ ಉಲಾಯ್ಡ್ ಮೂಲ ಪಕ್ಕಿಲ್ ಪೂರ ಮೂಲ ಉಂಡು ತೂವಲ್ಲಿ ನೆತ್ತ ಉಲಾಯ್ ಪೋರಂಡಿತ್ತೆ Aqua birds. Exit आया ಹಾಂಡ್ ಪಕ್ಕಿಲ್ ಪೂರ ತುಯ್ಯ ಕೆಲವು ನಮ್ಮಂದ ಪ್ರಾಣಿಲು ಎಂತಯ್ಯ ಮಸ್ತ್ ದಾಲ ಎತ್ತಜಿ ಒಂಜಿ ರಡ್ಡು ಪ್ರಾಣಿಲು ಇತ್ತಂಡ ಆತೆ ಇತ್ತೆ ಎಕ್ಸಿಟ್ ಆಯ್ನು ಮುಲ್ಪಾರ್ದು ನಾನು ಮುಲ್ಪಾರ್ದು ಮಹಾಲಕ್ಷ್ಮಿ ಟೆಂಪಲ್ ಪೋಪ ಬೊಕ್ಕ ಬೇತೆ ಒಡೆಲ್ಲ ಸಿದ್ಧಿವಿನಾಯಕ ಪೋಪಿನ ಲೆಕ್ಕ ತೋಜಿಚ್ಚಿ ಲೇಟ್ ಅಂಡಿತ್ತೇನೆ 9:09 ಗಂಟೆ ಸಿದ್ಧಿವಿನಾಯಕ ಪೋರೆ ಒಂದಾತೆ ಮಹಾಲಕ್ಷ್ಮಿ ಆತೆ ನನ್ನ ಪೋಪಿನ್ ಮಹಾಲಕ್ಷ್ಮಿ ಟೆಂಪಲ್ ತಿಕ್ಕಾಗ ಮಹಾಲಕ್ಷ್ಮಿ ಟೆಂಪಲ್ ಬತ್ತ ಮುಂಬೈ ನಾನು ಮುಲ್ಪಾರ್ದು ಲೈಫ್ ಹೋಯ್ ಇಲ್ಲ ಎಂಟ್ರೆನ್ಸ್ ಅಂಬಾನಿನ ಇಲ್ಲೆಲ್ಲ ತೋಜೊಂದು ಹೋಯ್ ನಾನು ದೇವಸ್ಥಾನದಲ್ಲೇ ಹೋಯ್ ಮಹಾಲಕ್ಷ್ಮಿ ಒಂದು ಶಿವನ ದೇವಸ್ಥಾನ ಭಾರಿ ಉದ್ದ ಲೈನ್ ಉಂಟು ಶುಕ್ರವಾರ ಹೋದ ಮುಟ್ಟನಾಗ ಒಂಜಿ ದೇವಸ್ಥಾನದಲ್ಲೇ ಬರೋ 1 ಗಂಟೆ ಅಂಡಲ್ಲ ಬೋರ್ಡ್ ಅಂತ ಅದು ಉದ್ದ ಉಂಟು ಲೈನ್ Itu lah ada apa bandar ini cepat. lagi na kuna ada pacar ದೇವೇರ್ನ ದರ್ಶನ ಅಂಡ್ ನನ್ನ ಮುಲ್ತೋರ್ದು ಪಿದಾಡೋನು ಮುಲ್ಪಾಡ್ದು ಓಡೆಗೆ ಇಂಚಿನಂದು ಪ್ಲ್ಯಾನ್ ನನ್ನ ಆವಡಾತೆ ಪೂರ ಬತ್ತಿ ಬೊಕ್ಕ ಡಿಸೈಡ್ ಮಲ್ತದ್ದು ಮುಲ್ಪಾಡ್ದು ಪಿದಾಡುವ ನನ್ನದೆಲ್ಲ ಪ್ಲ್ಯಾನ್ ಹೆಚ್ಚಿ ನಾನು ಸೀದೆ ಇಲ್ಲಾಗ ಪಿದಾಡುವ ಮುಲ್ಪಾಡ್ದು ಇಲ್ಲಾಗ ಬತ್ತೀನಿತ್ತೆ ಮತ್ತೆ ಮೂಲು ಎನ್ನ ಅಕ್ಕನ ಇಲ್ಲ ಬಿರಾರ್ಡು ಮೂಲು ಅಕ್ಕನ ಮಗನ ಬರ್ತ್ಡೇ ಉಂಡು ಅಂಚೊಂಜಿ ಸರ್ಪ್ರೈಸ್ ಕೊರ್ಕ ಬಂದ ಆಗ ಕೇಕ್ ಕಟ್ ಮುರ ಆಯ ಗೊತ್ತಿಜಿ ಎಲ್ಲಿ ಮಟ್ಟಡು ಒಂಜಿ ಸೆಲೆಬ್ರೇಟ್ ಮಲ್ಪಗ ಬಂದಿಲ್ಲ ಮಾತ ಒಟ್ಟಾದ ಏಪಲ ತಿಕ್ಕುಜ ಈ ವರ್ಷ ಒಂಜಿ ಒಟ್ಟುಗುಲ್ಲ ಅಂಚ ಒಂಜಿ ಸೆಲೆಬ್ರೇಟ್ ಮಲ್ಪಗಂದ ಆಯಾಗ ಇಷ್ಟ ಹೆಚ್ಚಿಗೆ ಅಂಚ ಆಯಡ ಪಂತಜಿ ಇದೊಂಜಿ ಕೇಕ್ ಪೂರ ಬತ್ತಾಯ್ದ ಆಕಲಿತ್ತೆ ತೀರ್ತು ಬೋತೇರು ಬತ್ತಿನೇಕೆ ಒಂಜಿ ಕೇಕ್ ಕಟ್ ಪೂರ ಮಲ್ತದ್ದು ಮನಸ್ ಮಲ್ತದ್ದು ಬಕ್ಕ ಪಿದಾಡುವ ಮುಲ್ತೋರ್ದು ಬಲೆ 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 ಬತ್ತೇರು ಬಿನ್ನೇರು ಬತ್ತೇರು ಬಲೆ ಬಲೆ ಬರ್ತ್ಡೇ ಬಾಯ್ स्टार्ट बंदे बंदे बार बार दिए आए बार बार दिए आए तुम जियो हजारों साल हैप्पी बर्थडे टू यू हैप्पी बर्थडे टू यू हैप्पी बर्थडे टू यू हैप्पी बर्थडे ಈ ಅಲ್ಪ ಎಂಟ್ಲ ಮಾತ ಇಂಟ್ಲ ಹೇಗೆ ನೀ ಕೇಕ್ ಕೊಡ್ಲೆ ಅದು ಅವತ್ತಲ್ಲ ನಿನ್ನ ಪಲ್ಲವಿ ಬರ್ತದೆ ಆಯಕೋರಿ ಆಯ ಆಯಕೋರಿ ಅದು ಬಂತು ಫಸ್ಟ್ ಆಯಕೋರು ಆಯ್ ಪಾಪ ಅಲ್ಪ ಬರ್ತದೆ ಅಂದ ಎದ बेटा सर पे बैठेगा ఇంకా బాలే కొంచెం కేక్ తిలే ಆಯ बालेगी
बाली किसका सरप्राइज था इतना दिसता ना आपने चूरिया ఎవరు అప్పుడు ಆಂಡ್ ಬರ್ಡೇ ಪಾರ್ಟಿ ಒನಸ್ ಪೂರ ಆಂಡ್ ಇನ್ನಿತ ವಿಡಿಯೋ ಈಡೆಗೆ ಏನು ಅಲ್ಪ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅದ ಮುಟ್ಟ ಬಾಯ್